ಪಾಡ್ತು ಒಂಚೂರು ಗಟ್ಟಿ ಆತುಂಡು ಪಂಡ ಒಂಚೂರು ಪೊರ್ತು ಮಂತಿ ಇತ್ತು ನಂಚ ಅದು ಚೂರು ಬೆಚ್ಚುಂಡು ಅಂಚ ಗೊತ್ತು ಬರ ಚಪ್ಪೆನೆ ಬರೋಡಿತ್ತೆ. ಕಡಿಮೆ ಆತಂದು. ಅದೇ. Hi guys, welcome back to my YouTube channel. ಬೊಕ ಮಾತ ಎಂಚೊಲ್ಲರ್? ಚಾಪ ರೆಡಿ ಆಗುತ್ತೆ, ಚಾದಿ ಇತ್ತೆ ಅಮ್ಮ. ಅಂಚೆ ನೀನಿ ಬಯ್ಯ ಸೀರ ಮಂದಿರ್ ಮುಲ್ಪ ಮಂದಿ ಇತ್ತೆ ಇತ್ತೆ ಬಾಡ್ದು ಕೊರ್ರೆ ಅಂತೆ. ಒಂತೆ ಮಂದಿರ್ ಪಾಡು ದಾಯ್ ದಾ ದಾದಾ ಏ ಗಟ್ಟಿ ಅದು ಪಾಡ್ತು ಒಂಚೂರು ಗಟ್ಟಿ ಆತುಂಡು ಪಂಡ ಒಂಚೂರು ಪೊರ್ತು ಮಂತಿ ಇತ್ತು ನಂಚ ಅದು ಚೂರು ಬೆಚ್ಚುಂಡು ಅಂಚ ಗೊತ್ತು ಬರ ಮಾತ್ರೆಗಳು ಕೊಡ್ತಾಂಡೆ ಇತ್ತೆ ಅಂದು ಸಂದೆ ನಾನು ಪೊಡಿ ಮುಂದೆ ಪಡಿತೀನಿ ತಂಚೆನೆ ತೊಂಡೆ ಅಂಚ ಅದು ತೂಕ ಒಂಚೂರು ಟೇಸ್ಟ್ ಮನ್ಪುಗ ಒಂತೆ. ಎಂಕ್ ಸೀರಾ ಪ್ರಾಣ ತಿನ್ಪುಜಿ ಅಂಡ್ ಸ್ವೀಟ್ ಮಸ್ತ್ ಪೀರ ಸ್ವೀಟ್ ಆತ ಎಂಕ್ ಇಷ್ಟ ಆತ್. ಅಂಚದು ಸೀರಾ ತಿಂದಿಚ್ಚಿ ಅಮ್ಮ ಮಂತ್ ಇಲ್ಲಡ ಮಂತ್ರ ಮಾತಿಪ್ಪುಜಿ ಚಪ್ಪಿದೆ ಎಡು ಪೂರ ಸೀರಾ ಅಂತೂ ಮುಟ್ಟು ತುಪ್ಪುಜಿ ಎಂಕ್ ಆತ್ ಇಷ್ಟನೇ ಇಜ್ಜಿ. ಅಂಚ ಆಯ್ತು ತಿನ್ಕ ಪಂಡ ಅಂಚ ತುಂತು ಕುಲ್ಲೇರು ಜಾಗ ಪೂರ ಎಟ್ಲ ಪುಚ್ಚು ಜೈದಿನಿ ಕುಡ್ಸುಡು ಪೂರ. ಹ್ಞೂ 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 ಸ್ವಾಮಿ ಹ್ಞೂ ಒಂದೆಡ್ಡೆ ಆತುಂಡು. ದಾಯೆ ಪಂಡ ಸ್ವೀಟ್ ಪೂರ ಕಮ್ಮಿ ಬಂದಿರಮ್ಮ, ಮಸ್ತ್ ಸ್ವೀಟ್ ಚೀಪಿಚ್ಚಿ ಆಮ ಜಿಪೆ ಸೈಡ್ ಆಪುಜಿ ಒಂದೆಡ್ಡೆ. ಹ್ಞೂ ಗಾಯ್ಸ್, ಮಾತ ರೆಡಿ ಆವೊಂದುಲ್ಲೆರ್. ಉರ್ವ ಮಾರಿಯಮ್ಮ ಜಾತ್ರೆ ತಾ ಚಿನ್ನು ಪೂರ ತುಲೆ ರೆಡಿ ಆವೊಂದುಲ್ಲೆರ್. ಮುಲ್ಪ ತುಲೆ ನನೊಂಜಿ ಸಣ್ಣ ಆಯ್ ರೆಡಿ ಸಣ್ಣ ಬಿಸಿ ಇನ್ನಿ ಇತ್ತಾಕ್ಲೆಲ್ಲ ಅಮ್ಮಲೆ ತೊಂದು ಪೋದು ಬರ್ಪೇರು ಪಂಡ ಗಾಡಿಡ್ ಆಪುಜಿ, ನಾಲ್ದು ಜನ ಬೇರೆ ಆಪುಜದ. ಅಂಚಾದ್ ಯಾನ್ ಬುಕ್ಕ ಪೋಪು ನೈಟ್. ಅಂಚಾದ್ ಇತ್ತೆ ಇಜ್ಜಿ, ಇತ್ತೆ ಬಯ್ಯೇರು ಪೋಪು. ಬಯ್ಯಂಗ್ನ ಬೇಲೆಲ್ಲ ಆತುಜಿ, ಬೋಂಡ ಬೇಲೆ ಆಪುಜಿ. ಅಂಚಾದ್ ಯಾನ್ ಬುಕ್ಕ ಅಕಲೊಟ್ಟಿಗೆ ಇತ್ತೆ ಅಮ್ಮ ಅಕ್ಲೆಲ್ಲ ಜನಲೆ ತೊಂದು ಪೋದು ಬರ್ಪೇರು. ತುಲೆ ಬಿಸಿ. ಆ ದೊಡ್ಡ ಮುರಣಿ ಮರ್ದು ಪೋದು ಬೈದೇರು. ಅರೆಗ್ ದಾದಪ್ಪ ಮುರಣಿ ಬಿ ಪಿ ಉಂಡು ಪಂಡೇರು. ಮೊರ ಐದು ಬೊಕ ಮುರಣಿ ಪೋಯೆರತ ಅಂಚ ಪಂಡೇರು ಶುಗರ್ಲ ಉಂಡು ಅಂಚ ತರೆಗ್ ಶುಗರ್ ಇತ್ತಿನ ದಾಲ ತಿಂಡ್ರೆ ಇಜ್ಜಿ, ಸಕ್ಕರೆದ ಚಾಯ ಪೂರ ಚಪ್ಪೆ ಆವೊಡಿತ್ತರೆಗ್. ತುಲೆ ಅವು ಅರೆಗ್ ರಡ್ಲ ಇಜ್ಜಂಡ್ ಬಿ ಪಿ ಬತ್ತುಂಡು, ಇತ್ತೆ ಶುಗರ್ಲ ಬತ್ತುಂಡು. ಅವು ಒಂಜಿ ನವುಲ ಬೊಡ್ಚಿ ಎಂತ ಪಂಡ ಅವು ಬಿ ಪಿ ಶುಗರ್ ಉಪ್ಪೆರ್ನೆ ಬಲ್ಲಿ. ಅವು ಇತ್ತೆ ತುಲೆ ಅವುಲ ಅವೇ ಒಂಜಿ ಪ್ರಾಬ್ಲಮ್ ಆತ್ನ ಅನ್ಸುತ್ತೆ. ಇಂದು ದಾದಪ್ಪ ಸಕ್ಕರೆದ ಓಲ ತಿಂಡ್ರೆ ಬಲ್ಲಿ ಪಂತೇರು. ಅಂಚಾದಿತ್ತೆ ಚೂರು ಮರ್ದುಂಡು, ಮಾತ್ರೆ ಪೂರ ಕೊಡ್ತೇರು. ಬೊಕ ಇತ್ತೆ ಒಂಜಿ ಟೆಸ್ಟ್ ರಡ್ಡ್ ವರ ಬೊಕ ಪಾಯರುಂಡು ಬಲ್ಲಿ ತರ್ನಡೆ ಪೋಯಿ. ದೊಡ್ಡಗ ಚಾ ಕಂತಿತ್ತು, ದೊಡ್ಡಗ ಚಾ ಚಪ್ಪದಂಚ ಅರೆಗ್ ಪರ್ರ ಒಂದಿಜ್ಜಿ ಚಪ್ಪೆನೆ ಬರೋಡಿತ್ತೆ. ಅಂಡತ್ತಂತ ಕಡಿಮೆ ಆತಂದು. ಅದೇ. ಕಮ್ಮಿ ಆತಂದು. ಕಣ್ಣು ಅಂತ ತೋಜುಂಡು ಎಂಕ್. ಕಣ್ಣೊಂದು ಟೆಸ್ಟ್ ಬಂದಿತ್ತೇರು. ಕಣ್ಣು ಹೋಜಿದ್ದು. ಇದನ್ನು ತೂಯರ ಬರ ಬಂಗ ಅಂತ. ಎಲ್ಲ ಕಣ್ಣು ತೋಜೊಂದು ಇಜ್ಜಂಡು ಎಂಕ್. ಹಾಂ, ಒಂಚೂರು ಸರಿ. ಅಂತ ಕಮ್ಮಿ ಆತು, ಸರಿ ಆತಂದು ಇತ್ತೆ. ಹಾಂ, ನರಡು ವಾರ ಇವಾಗ ಬಾಯರು. ನನ್ನ 2 ವಾರ ಕೈ ಪೋಡು ಪೋಡು ನನ್ನ ಕಡಿಮೆ ಆತಂಡ ಇಜ್ಜಂದು. ಬೊಕ ನಿದ್ರೆ ಬರ್ಪುಂಡು ಅಂತ, ನಿದ್ರೆ ಊರು ನಿದ್ರೆ ಇಜ್ಜಂಡು. ಹ್ಞೂ, ಬೊಕ ನಿಕಲ್ ಮಾತ ಎಂಚೊಲ್ಲರು? ಹಲೋ, ಹಾಂ, ಮಾತ ಎಂಚೊಲ್ಲರು? ಓಕೆನಾ? ದೊಡ್ಡ ಮೊಬೈಲ್ ಆತಿರ್ನೆ. ಓಕೆನಾ? ಹಾಂ, ಇಂಚ ಕಮ್ಮಿ ಆತನ ಹೆಚ್ಚಾತನ ಬಿ ಪಿ ಶುಗರ್ ಕೂಡ ಕಮ್ಮಿ ಆತನ ಗೊತ್ತಾಮನೆ. ಅವೇ. ಅಂಡಕ್ಕೆ ನಿದ್ರೆ ಬುರಿಟಾದ್ರೆ ಕಡಿಮೆ ಆತನ ಆಪುಂಡು. ಹ್ಞೂ, ಬೊಕ ದಾಲ ಚಪ್ಪೆನೆದ ಪೂರ. ಪೂರ ಚಪ್ಪೆನೆ. ಅಂಚೆಂಟದಲ್ಲ ಹೆಚ್ಚಾತನ ಬುದ್ಧಿಮುಟ್ಟಿಜ್ಜಿ ನಡಪೆರ ಪೂರ ಆಪುಂಡು. ಜಿನ ಕಾರು ನಡಪೆರ ಒಂಜಿ ಒಂಜಿ ವರ್ಷ ಆಂಡೆ ಎಂಕ್ ನಡಪೆರ ಉಂಡೆ ಶುರು ಶುರು ಆತನ ಏಪ ಏರೆ ಗೊತ್ತು. ಅವೇ. ಕಾರು ಬೆಳೆ ನಡಪೆರ ಅಂದ್ರೆ ಒಂಜಿ ವರ್ಷ കിടക്കുത് ಇತ್ತ ಸದವರ ಸರಿಯಾದ ನನ್ನ ತೂಡು ಎಂಚ ಆಪುಂಡು. ಅಂದೆ ನಾನು ಸರಿ ಮಾತ್ರ ಬರುಂಡದ. ಮದ್ದು ಪೂರ ಉಂಡು. ಅವೇ. ಮೆಂಚ ತೂಕ. ಹ್ಞೂ, ಸರಿ. ಸರಿ. ದೊಡ್ಡಗ ಕಮ್ಮಿ ಆತಂಡ್ರೆ. ಅಂತೆ ಪೂರ ಮಾತ್ರೆ ಪೂರ ಉಂಡು ಅಂಚ ಅಂತ ಕಮ್ಮಿ ಒಂದು ಬೈದುಂಡು ಬೀ ಒಂದು ದಾದಪ್ಪ ಪೂರ ಚಪ್ಪೆನೆ ಕೊರ್ಪಿಡಿ ಸಡನ್ ನಮಗೆ ಚಪ್ಪೆ ತಿಂಡ್ರಲ್ಲ ಅಪ್ಪುಜಿ ಚಾಯ ಪೂರ ಅಡದಾಲ ಮನ್ಪೆರ ಅಪ್ಪುಜಿ ನಮ್ಮ ಆರೋಗ್ಯ ನಮಕ್ ಮುಖ್ಯ ಚಪ್ಪೆನೆ ಎಂದು ಮನ್ಪರ ಚಾ ಪೂರ ಚಪ್ಪೆ ತೆರೆಗಂತ ದಿನ ನನ್ನೆಲ್ಲ ಟೆಸ್ಟ್ ಪೋಣ ಗೊತ್ತಾಪುಡು ದಾದ ಇಂತೆ ಪೂರ ಅರೆಗೆ ಕಣ್ಣು ಪೂರ ಕ್ಲಿಯರ್ ಆತನಿಗೆ ಮೂರಲ್ಲಿ ಟೆಸ್ಟ್ ಪೂರ ಮಂದಿರ ಮಾತ್ರ ಟೆಸ್ಟ್ ಆತನು ಕಾಂಡ ಪೋಯಿನಕ್ಲು ಬಯ್ಯ ಬೈದೆ ನಾನು ಹಾಸ್ಪಿಟಲ್ಗೆ ಒಂಜಿ ಒಂಜಿ ಲೆಕ್ಕಡೆ ಎಡ್ಡೆ ಒಂಚೂರು ಎಡ್ಡೆ ಕಾರ್ಬನ್ ಒಂಚೂರು ಕಮ್ಮಿ ಆತ ನಾನು ಎಲ್ಲ ಪಾಯರುಂಡು ಅಪ್ಪಗ ಪನ್ಪೇರು ದಾದ ಅಂದು ಅಂಚದು ಒಬ್ಬ ಗಾಯ್ಸ್ ಮಾತ ಪೋಯೇರು ಜಾತ್ರೆಗೆ ಇತ್ತೆ ಅಲ್ಲ ದೊಡ್ಡಲ ಮಾತ್ರೆ ಅಂಚೈತೆ ನನ್ನ ಚೂರು ಬೇಲೆ ಬರ್ಪ ಬುಕ್ಕ ಫಸ್ಟ್ ಬೇಲೆ ಮನ್ಪಗ ಜಾಲಾಡ್ತದೆ ಕುಂಟು ಪರ ಹರ್ತು ಬರ್ಕ ಬೇರೆ ಜನ ಎಲ್ಲ ಕಂಡ್ರಾಸ್ತಿ ಆಪುಂಡು ಇನಿ ಇನಿ ಕಾಂಡೆ ಲೇಟ್ ಲಾಕುದು ಲೇಟ್ ಲಾಕುದು ಬಸ್ ಮಿಸ್ ಆದು ಕಾಲೇಜಿಗೆ ಎತ್ತನಾಗ ಪ್ರೇಯರ್ ಆವೊಂದುಂಡು ಕಾಲೇಜ್ ಆತ್ ಲೇಟ್ ಆತದೆ ಚ ಇತ್ತೆ ಪೂರ ಅರ್ಧ ದಿಂದ ಒಂಚೂರು ಅರ್ಧ ನಮ್ಮ ಕಾಣ್ಲಕ್ಕನಾಗಲು ಬೇಗ ಬೇಗ ಹರ್ತದೆ ದೈಕೋಸ್ಕರ ಹತ್ತು ಬರ್ಪೆ ಗಾಯ್ಸ್ ಈತ್ ಕುಂಟುಂಡು ತರ್ದು ನೀರು ಪೂರ ಜಿಂಜದಿದ್ದು ಪೋತೇರು ಅಂಕಲ್ ಒಂಜಿ ಸ್ಟ್ಯಾಂಡ್ ಕೊರ್ನೆ ಇಲ್ಲ ಗೋಡ್ರೇಜ್ ಶೋಭನ್ ಗಾಯ್ಸ್ ಪೂರ ಕುಂಟರ್ದು ದಾಂಡ್ ನನ್ನ ಆಂಡ್ ಗಾಯ್ಸ್ ಬೇಲೆ ಪೂರ ಮಂತಾನ್ ಕುಂಟು ಪ್ರಾಜಿ ಹಿಡ್ದು ನನ್ನ ಫ್ರೆಶ್ ಪಾಯರುಂಡು ಬೊಕ್ಕ ಉರುವಾಗ ಪಾಯರುಂಡು ನಂಡ ಅಂಚಾದ್ ಅಕಲ್ ಪೂರ ಪೋದೆತ್ತಿಯರಿಗೆ ಜನ ಪಂಡ ಜನಗ ರಶ್ ಆಪುಜಿಗೆ ಅಂಚ ಬುಕ್ಕ ತೂದಾದ ನಮ್ಮ ಅಂಚ ನನ್ನ ಆಡಿ ಪೋಂಡ ಅಲ್ಪದ ಲಾಗ್ ಅಂಚೆನೆ ಈ ಲಾಗ್ ನೆಂಡು ಮತ್ತೆ ನಿಕ್ಲೆಗ್ video please subscribe like share bye.